ಗುಡಿಸುವೆ ಜಾಲಿನ ಕಜವನು ಓ ಬಸ್ಸಾವರ ನಿಲ್ಲು ಅಮ್ಮ ಮಗಳು ಮಗಳು ಅಮ್ಮ ಓ ಅಮ್ಮ ಓ ದಾದ ಮಗ ದಾದೆ ಇರಿ ಕೆಬಿಕೆಂಜೆ ಆ ಕುಕ್ಕರ್ ಎಕ್ಕರ್ದಿಂಚ ಅರಬೈದಿ ಒಂದುಂಡು ಓ ದೇವರನೆ ನನ್ನ ಪಿಜ್ಜಿಯ ಮಗ ಗ್ಯಾಸ್ ಹಿಡ್ದಿಪ್ಪು ಸೀದಾ ಪೋಪುನು ಇನ್ ಯಾನಿತ್ತು ನೆಟಾಣ್ ಅವು ಮಾರೈತಿ ಐಕ ಈದೆ ಕುಕ್ಕರ್ದಲ್ಲ ಕರಬೈದಿಪ್ಪುನು ವಿಷಯದ ಅದು ಗೊತ್ತುಂಡೆ ಎಂಕಲ್ ಇಲ್ಲಡು ಒರಿನಪುರ ಮೋಲೆ ತಿನ್ಪುನು ಎಂಕಲ್ ನಾಯಿಗೆ ಪಾಡ್ಜ ಅಮ್ಮ ಬಡಿಯ ಪಂಚ ಡೈಲಾಗ್ಲ ಬೋಡತ್ತ ಮರ್ಯಾದೆ ಪೋಚಿ ಲಡಾಯ್ಕೆ ಏನೊಂದುಂಟು ಈ ಜೋರ್ ಜೋರ್ ಲಡೆ ಅವನೊಂದು ಏ ಅಮ್ಮ ಅಮ್ಮ ಉಂಟಲೇ ಐಸ ಇತ್ತ ಬಲಿಪುಂತುಲೆಗೆ ಪೀಟಿ ಉಷಲಕ್ಕ ಇಲ್ಲದ ಕುಕ್ಕರ್ ವಿಸಿಲ್ ಪಂಡ ಮೇರೆ ಕೇನುಜಿ ನೆರ ಕರೆಕ್ಟ್ ಲಡೆ ಅನ್ನಕ ಸರಿ ಹೆಣ್ಣು ಮೇರೆ ನೆಟ್ವರ್ಕ್ ಇಶ್ಯೂ ಶಸ್ತ್ರಾಸ್ತ್ರ ಪ್ರಯೋಗ ಒಂದುಂಡು ಐಸ ಬಾರಿ ಶೋಕ್ತ ಜೋಯ ಧರ್ಮಗಂಜ ಬಟ್ಟಲಾಡು ತಾಗನಲ್ಲ ಮಲ್ಲೆಜ್ಜಿ ನನರ ಪ್ರಯತ್ನ ಬತ್ತೆ ತೂಪೆ ಈ ಪಿಕ್ಚರ್ ಧಾರಾವಾಹಿದ್ದಿಲ್ಲ ಒಂದು ಎಂಟೆ ಆಪು ಜಲ ಪ್ರಯೋಗ ಒಂದುಂಡು ಧರ್ಮದ ಮೀ ಭಾರತ ನಕ್ಕದಾಯ್ತು ಊಟಗಳ ವಿಷಯ ಆಂಡಲ್ಲ ಬಾರಿ ಶೋಕ ಬಿಡ್ತೀಯ ನಾನು ಕಂಪೌಂಡ್ ಆಗಿರ್ತುಪ್ಪೆ ಸುಮತಿ ಸೀತತ್ತಿಯ ಯಾನು ಸೀತಾ ಸೀತಾ ಸೀತಕ್ಕನ ಹೋ ದೇವರೇ ಈರದಾದೆ ಕಂಪೌಂಡ್ ಲಾಗಿನು ಯಾನು ಚಿರತೆ ಅಂತ ಪೋಡಿನತ ದುಂಬೆ ಕುಡ್ಲಾಡು ಪಿಲಿ ಚಿರತೆಲು ಪುರ ಪಿಕ್ನಿಕ್ ಬರೋದಿಲ್ಲ ಅವು ಪುರ ಕತ್ತಲೆಗತೆ ಅಪಿದಾಯ ಬರ್ಪುನಿ ಕಾಂಡನೆ ಓಡೆಗು ಕೊಗ್ಗರನ ಹೋಟೆಲ್ ಗೋಲಿ ಬಜ್ಜಿ ತಿನ್ರ ಅವು ಒಂದು ಈರ್ದಾದ ಚಂಡಿ ಆತೀನಿ ಕೆದುಟು ಮೀನು ಮುಗುಡು ಬತ್ತರ ಬೋತಾರ ಅಂಚತ್ಯ ಉಂಟು ಅಂಗಿನ ವಿಷಯ ಯಪ್ಪ ಎನ್ನ ಡಿಸ್ಕ್ ರಸ್ಕದಲ್ಲಕ ತುಂಡ ನಾನು ಎಕ್ಕರ್ದಿಂಚ ರೇಖನಿಲ್ಲಡು ಜೋರ್ ಬೊಬ್ಬಿಕೆ ಏನೊಂದುಂಡಿಯ ಜೋರ್ ಲಡೆ ಅವನುಂಡು ಐ ಕ್ಯಾನ್ ತುಯ್ಯರ್ ಅಂದು ಬತ್ತೀನಿ ಆ ವಿಷಯ ಸೀತಕ್ಕ ರೇಖನ ಮಗಕ್ಲ ಒಂದು ಪೊನ್ನಗ್ಲ ಲವ್ ಉಂಡಗೆ ಯಾಪಲ ಮೊಬೈಲ್ ಡೇನೆ ಇಲ್ಲೊಂದು ಪುನಿಗೆ ಓ ಅಂಚನ ವಿಷಯ ಇತ್ತಾಯ ಬೇಲೆಗ್ಲ ಪೂಪುಜೆಗೆತ್ತ ಪಕ್ಕ ಪೊನ್ನು ಏರಲ್ಲ ಪನ್ಪುಜೆಗೆ ಒಂದು ಯಾನ್ ಕಂಡನ ಪನ್ನು ಚಾವೆ ಇತ್ತದ ಜೋಕ್ಲೆ ಪುರ ದಾದ ಆತನು ಇಂದು ಕರ್ಮ ಅವೇ ಅಲ ತೂಪುನು ಯಾಪತ್ತೊಂದರ ಟೆರೆಸ್ ಮಿತ್ತು ಪೋದು ಮೊಬೈಲ್ ಪತ್ತೊಂದು ಏಮೆ ಕೊಟ್ಟೊಂದು ಉಪ್ಪೆ ಅತ್ತು ಅಪ್ಪೆಮ್ಮೆ ಎಲ್ಲೆಡ್ದಿಂಚ ಲಗಾಮಡು ಪತ್ತದು ನೊಂಡತ್ತ ಇತ್ತಾಯ ಸರಿ ಆತು ಬೋಡ ಎತ್ತಾಕ್ಲೆ ಒಂದು ಪುರ ಬೋಡ ದಾದನ ಸೀತಕ್ಕ ಇತ್ತದ ಜೋಕ್ಲ ಪುರ ದಾದಂದು ಪಂಡ್ರೆ ಅಪ್ಪುಜಿ ಈ ಸೂತ್ರ ಜದಿನ ಗಾಳಿ ಪಡೆದಲ್ಲಕ್ಕ ಯಾಪ ಗೋತಾಕು ಮುಂದೆ ಪಂಡ್ರೆ ಅಪ್ಪುಜಿ ಅವು ಲಂದು ಅವು ಸೈಯಡು ಇರ್ನ ಮಗಲ್ ದಾನುವಲು ಅಬ್ಬಾ ಎನ್ನ ಮಗಲ್ ಬಂಗಾರ ಹಾಲು ಮುಲ್ಪರ್ದು ತರೆ ತಗ್ಗ ಒಂದು ಕಾಲೇಜಿಗೆ ಪೋಯಲ್ಡ ಕುಡ ಪಿರ ಬತ್ತದು ಮೂಲೆ ತರೆದೆತ್ತು ತೂಪು ಅಲ್ಲಿನ ಆತ್ಯಾನು ಲಗಾ ಮಾಡಿದೀತ ಆವ್ ಸೀತಕ್ಕ ನನ್ನ ಉಪ್ಪು ಕಜಿ ಪಾವುಡು ಬೇಲೆಂಡು ಬರ್ಪೆ ನಾವೇ ಆವ ಯಾಲ ಬರ್ಪೆ ಕರ್ಮ ಪೊಕ್ಕಡಲಾಗಿನಿ ಯಾಕಲ್ ದಾಲ ಸೈಯಡಂಚಿ ಓಯಿಂದಿರಕ್ಕಿಡಲಿ ದಾದು ಗೊತ್ತುಂಡೆ ರೇಖನ ಮಗ The next morning. ದೀಪಾ
ದೀಪ ಲಕ್ಕಿಯ ಗಂಟೆ ಪತ್ತ ಒಂದು ಬತ್ತಿನ ಮಾರೈತಿ ನನ್ನಲ್ಲಿ ಎಂಜಿನ ಜಪ್ಪುನು ದಾದಾ ಐ ಆಮ್ ವೆರಿ ಸಾರಿ ಅಮ್ಮ ಯಾನು ರೇಖಾಂಟಿನ ಮಗನೊಟ್ಟಿಗೆ ಪೋಂದುಲ್ಲ ದೇಮಲ್ತಿಯ ನನ್ನ ನಾಡೊಚ್ಚಿ ಓ ದೇವರೇ ತನ್ನ ಬಟ್ಟಲ್ಡು ಪೆರ್ಗುಡು ಸೈತಿತ್ತಂಡಲ ಕುಡೂರಿನ ಬಟ್ಟಲ್ಡು ದಾದ ಬೂರ್ದುನು ಪಂದು ತೂಪಿನ ಬುದ್ಧಿ ಬುಡ್ಚಿ ಉರಿಯಾಗಿ ಎಡ್ಡ ಬೈಕ್ ಜಿಡ್ಲ ತೊಂದರೆಜ್ಜಿ ಹಾಲು ಮಾಲ್ಪೆರೆ ಪೋವಡೆ ಪಕ್ಕ ದಾದೆಯ ಯಾಪ ತುಂಡಲ್ಲ ಮೊಬೈಲ್ ನೆಲ್ಲ ನುಪ್ಪ ಪಾಪ ಎನ್ನ ಮರ್ಮಲ್ಲ ಬಂಜಿಗೆ ದಾಲಜ್ಜಿ ನೀಕೊಂದು ಚೂರ್ಲ ರೆಸ್ಪಾನ್ಸಿಬಿಲಿಟಿ ರೆಸ್ಪಾನ್ಸಿಬಿಲಿಟಿ ಬರ್ತೀನಿ ದಯಾ ದಯಾ ರೆಸ್ಪಾನ್ಸಿಬಿಲಿಟಿ ಅಕ್ಕ ಅಕ್ಕ ಒಂದು ಚಾಪಾರ ದಾಲ್ ತಿನ್ನ ಕೊರ್ಲಿ ಕಾಂಡೆ ತಿಂಚಿ ದಾಲ ತಿಂತು ಒಂದು ನಿಮಿಷ ಚಾ ಬೊಚ್ಚಿ ಬಂಜಾರ ಒನಸ್ ಮನ್ಪುಲೆ ಬಕ ಐಸ್ ಕ್ರೀಮ್ ತಿಲ್ಲೆ ಒಂದು ವರಿನ ಕಾಸು ಧ್ಯಾನ್ ಶೇರ್ ಮಾರ್ಕೆಟ್ ಇನ್ವೆಸ್ಟ್ ಮಾಡ್ಕೊಡಿ ಭಾರಿ ಶೋಕದ ಕಾರ್ ಭಾರಿ ಶೋಕದ ಕಾರ್ ಯಾಕ ದೆತ್ತೀನಿ ಆ ಕಾರ್ ಭಾರಿ ಶೋಕ್ ಉಂಡಿಯಾ ಏತು ಕೊರಿಯಯ್ಯ 15 ಲಕ್ಷ 15 ಲಕ್ಷಗೆ ಏತು ಮಲ್ಲ ಇಲ್ಲು ಕಟ್ಟದೊಲಿ ಕಲ್ವಾ ಒಂದು ಲೋನ್ ದೆತ್ತೀನಿ ಲೋನ್ ದೆತ್ತಿನ ಯಾಲ ತೂಪುನಿ ಯಾ ಪೀತ ಮಲ್ಲ ಕಾರ್ ದೆಪ್ಪರೆ ಅಂದ ಒಂದು ಎನ್ನ ಅತ್ತಿ ಆಂಟಿ ಒಂದು ಎನ್ನ ಫ್ರೆಂಡ್ ನ ಕಾರ್ ಫ್ರೆಂಡ್ ನನ್ನ ಏಪಿ ಯಾಲ ಇನ್ನು ನೀ ಇಂಬೆ ಯಾ ಪೀತ ಮಲ್ಲ ಕಾರ್ ದೆಪ್ಪರೆ ಅಂದ ಆವ ಮಲ್ಲೆಜ್ಜಿ ಯಾ ಬರ್ಪಾವ ಬೇಲೆಟ್ಟು ಯಾಲ ಅವ್ವೆ ತೂಪುನಿ ಇಂಬೆ ಈತ ಮಲ್ಲ ಕಾರ್ ಪತ್ತೊಂದು ಬತ್ತದ ಶೋ ಮಂತೊಂದುಲ್ಲೆ ಫ್ರೆಂಡಿನಾಗೆ ಗಿತ್ತ ಸಮಾಧಾನ ಯಾಲ ಇನ್ನು ನಿಂಬೆ ಯಾಪ ಈತ ಮಲ್ಲ ಕಾರ್ ದೆಪ್ಪರೆ ಮೂಲ ದಾದನ ಸಮಸ್ಯೆ ಉಂಟು ಇದಾದೆ ನಾಯ್ಡು ಗೊಬ್ಬನು ದಾದೆ ನಾಯಿ ನಾ ಸಸರ ಅನ್ಕೊಂಡು ನಿಂಡೇರ್ ಗೆಂಡೇರಿಯ ನಾಯ್ಡಗೆ ಪನಿಯ ಬ್ರೋ ಹಲೋ ಸಿಸ್ ದಾದ ಅಂತಂದಿಲ್ಲ ನಾನು ನಾಗಿನಿ ತೂ ಒಂದಿಲ್ಲಯ್ಯ ಒಯ್ತು ಟಿವಿ ತಗೊಂದಿಲ್ಲ ಅಂತ ಕನ್ನಡಿ ಎದುರು ತಗೊಂದಿಲ್ಲ ಏರು ಮಾ ಅಕ್ಕ ಹೆಂಗ ಕಣ್ಣು ತೋರ್ಚಿ ಒಂದು 10 ರೂಪಾಯಿ ತಿನ್ನ ಕೊರ್ಲಿ ಒಂಜಿ ಕಡೆ ತೋಜುಡು ಅಪ್ಪ 9 ರೂಪಾಯಿ ಕೊರ್ಲಿ ಮಗುವನಸ್ ಪೆಂದಿರಡಿಯ ಏ ಬ್ರೋ ಅದೇ ಬುಲಿಪುನು ಎಸ್ ಯಾನ್ ಕಂದಿನ ಕೋರಿ ಸೈತಂಡಿಯಾ ಏಪಿ ಆತೇನ ಯಾ ನೀನ್ ಅಜ್ಜರ್ ತೀರ್ಪೋನಗಳು ಬುಲ್ತಿದ್ಜಿ ನಿನ್ನ ಅಜ್ಜಿ ಇರ್ದ ನಿನ್ನ ಕೋರಿದಲಕ್ಕ ತೆತ್ತಿ ದೀಪ್ಯಾರ
ಅವೆಂದೇ ಪರ್ನಿ ಮರೆಯ ಗಾಡಿ ಕಂತಿನ ಪೆಟ್ರೋಲಿಯಾ ಪೆಟ್ರೋಲ್ ಬಂದಿತ್ತೆ ಗೊತ್ತಾಯ್ನಿ ಏನೊಂದು ಹಾಸ್ಪಿಟಲ್ ತೊಂಬೋಲೆ ಐಕಪುರ ಹಾಸ್ಪಿಟಲ್ ದೇಗಿಯಾ 1 ಕಿಲೋಮೀಟರ್ ಬಲ್ಪು ಅದ ಪೆಟ್ರೋಲ್ ತನ್ನಾತಿಗೆ ಖಾಲಿ ಹೆಂಗ ಸಾಲ ಕೊಡ್ಚಿ ಯಾನ ಏನ ಕೆರಿಯರ್ ರೀತಿ ಮಾತ್ರ ನಾನು ಫೋಕಸ್ ಮಾಡ್ತೀನಿ ಫೋಕಸ್ ಅದು ಫೋಕಸ್ ಅವೇ ಸಾಲ ಫೋಕಸ್ ಹೆಂಗ್ ಬ್ಯಾಚ್ ದಾಲ ಕೊಡ್ಚಿ ಹೆಂಗೆ ಏನ ಕೆರಿಯರ್ ಮಾತ್ರ ಮುಖ್ಯ ఒక 1 ವರ್ಷ ಉಳ್ಳಾತ ಯಾನ್ ಎಂತ ಚೇಂಜ್ ಆಗ್ತದ ಬ್ರೋ ಅಲ್ಲಿ ಬುರ್ದು ಬಾಯಲ್ಲ ನಾನೇ ಭಾರತ ಅಣಂಚಲ್ಲ ಸೌಖ್ಯ ಎಲ್ಲ ನೆಂಚಲ್ಲೇರು ಹುಷಾರಿಲ್ಲೇರಿ ಒಪ್ಪಂಚಲ್ಲೇರು ಸೌಖ್ಯ ಅಮ್ಮಂಚಲ್ಲೇರು ಸೌಖ್ಯ ಮಾರಾಯ ಹೆಂಗೆಂಚಲ್ಲೆ ಸೌಖ್ಯ ಹೆಂಗೆಂಚಲ್ಲನೆ ಸೌಖ್ಯ ಮಾರಾಯ ಏ ಬ್ರೋ ಮೇರೋಲೇರಿಯಾ ಗೊತ್ತುಜ ದಾದಾ ಸತ್ಯ ದಾದಾ ಸತ್ಯ ಗೊತ್ತುಜಿ ಎಂಚನ ಸತ್ಯ ಇದು ಮಾತಾಡಿರೋ ಗೊತ್ತು ನಿಂಗೆ ಗೊತ್ತುಜ ದಾದಯ್ಯ ಗೊಬ್ಬರು ಅವೇನು ಪಂಡ್ರೆ ಇದು ಬಿಲ್ಡಪ್ ಕೊರೋಣ